ಹಾಯ್ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಮಾತೇಂಚಲ್ಲರಿ ನಿಕಲ್ನ ಕ್ವಶನ್ಗೆ ನಿಕಲ್ನ ಕಮೆಂಟ್ಗೆ ಎನ್ನ ಒಂಜಿ ಆನ್ಸರ್ ಕೊರ್ಕಂದು ಮಸ್ತ್ ದಿನೋರ್ದಿಂಚಿ ಕೆಲವರಿಗೆ ರೀಪ್ಲೈ ಮಲ್ದಿಜಿ ಕಮೆಂಟ್ಗೆ ಒಂಜಿ 2-3 ಲಾಗ್ಡ್ ಅಂಚ ಬೊಕ್ಕೊಂಜಿ ವಿಷಯದ ಅದು ಗೊತ್ತುಂಡೆ ಕೋಡೆ ಕುದ್ರೋಲಿಗೆ ಪೋತುಜಿ ಅವೇ ದಪ್ಪನ ಕಾರಣಾಂತರದ್ದು ಒಂಜಿ ಪಾಯರೆ ಆಯ್ಜಿ ಎನಿ ತೂವೋಡು ಆಂಡ ಈ ಪೋಪುಂಡ ನಿಕ್ಲೆಗೆ ಎಲ್ಲ ಲಾಗ್ ಮಲ್ತು ನಿಕ್ಲೆಗೆ ಪಾಡುವೆ ಪೋಪೆಂದು ಕನ್ಫರ್ಮ್ ಪಂಡ್ರೆ ಬುಜಿ ದಯಪಂಡ ಚೂರು ಬಾಲೆಗೆ ಒಂಚೂರು ಹುಷಾರಿಜ್ಜಿ ಅಂಚ ಕ್ಯಾನ್ಸಲ್ ಅನ್ಕೊಡೆ ಪೋಪಿನ ಇನಿ ತೂಕ ಆಂಡ ಓಕೆ ಇನಿ ಪೋಂಡ ನಿಕ್ಲೆಗೆ ಎಲ್ಲ ತಿಕ್ಕುವೆ ಎಲ್ಲ ಲಾಗ್ ಮಲ್ತು ಕಡ್ ಓಕೆ ಇನ್ನಿತ ಕ್ವಶನ್ಗೆ ನಮ್ಮ ಒಂದು ಪನ್ಕ ನಾನು ಆನ್ಸರ್ ಕೊರ್ಪೆ T4 Toys ಚಾನಲ್ ದಕುಲು ಚಾನಲ್ದಾರು ಮೇರು ಕನ್ನಡದಾರಿಂದೇನ್ವೆ ಮೇರು ಮಲೆನಾಡ ರೆಸಿಪಿ ಅಂದರೆ ತುಂಬ ಇಷ್ಟ ಅಂದು ಪಂಡದು ಪಾಡ್ದೇರು ಥ್ಯಾಂಕ್ ಯು ನಿಮಗೆ ಇದೇ ಥರ ನಮ್ಮ ಸಾರಿ ಡಿಸ್ಟರ್ಬೆನ್ಸ್ ಇದೆ ಸ್ವಲ್ಪ ಅಂದರೆ ರೋಡ್ ಸೈಡ್ ಹಾಗಾಗಿ ಸಾರಿ ನೀವು ಕೂಡ ನಮ್ಮ ಚಾನಲಿಗೆ ಸಪೋರ್ಟ್ ಮಾಡ್ತಾಯಿರಿ ಅಂತ ನಾನು ಕೇಳ್ತಾ ಇದ್ದೀನಿ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ನಿಮ್ಮ ಪ್ರೀತಿಗೆ ಬೊಕ್ಕ ಸೌಮ್ಯ ಪನ್ಪಿನಾರು ಒಂಜಿ ಬರ್ತ್ಡೇಗೆ ಎಂಚ ನಮ್ಮ ಒಂದು ಮಲ್ಪುವ ಸರ್ಪ್ರೈಸ್ ಕೊರ್ಪ ಅಂಚ ಒಂಜಿ ಇಂಚೊ ಕಡಕುರುದೇರು ಸೌಮ್ಯಗೆ ಥ್ಯಾಂಕ್ ಯು ಸೋ ಮಚ್ ಬೊಕ್ಕ ಸೂಪರ್ ಕೋರಿ ಸುಕ್ಕ ಅಂದು ಬರ್ದೇರು ಒಂದು ಏಪದ ಕಮೆಂಟ್ ಅಂದು ಗೊತ್ತು ಜಂಗ್ ಥ್ಯಾಂಕ್ ಯು ಸೋ ಮಚ್ ಬೊಕ್ಕ ಜಯಲಕ್ಷ್ಮಿ ಶೆಟ್ಟಿಗಾರು ಮೇರು ಏಪಲ ಕಮೆಂಟ್ ಮಲ್ತೊಂದಿಲ್ಲ ರೀರೆಗ್ ಇರ್ನ ಮೋಕೆಗೆ ಯಾನು ಚಿರರುಣಿ ಇಂಚನೆ ಸಪೋರ್ಟ್ ಮಲ್ತೊಂದು ಪ್ಲೇ ನಿಕಲ್ನೇ ಇಲ್ಲದ ಪೊಣ್ಣು ಮಗಲ್ ಪಂಡದು ಎನ್ನದು ಸಪೋರ್ಟ್ ಮಲ್ತೊಂದು ಪ್ಲೇ ಬೊಕ್ಕ ಹರ್ಷಿತಾ ಶೆಟ್ಟಿ ಮೇರ್ಲ ಸಪೋರ್ಟ್ ಮಲ್ತೊಂದುಲ್ಲೇರು ಥ್ಯಾಂಕ್ ಯು ಸೋ ಮಚ್ ಹರ್ಷಿತಾ ಬೊಕ್ಕ ಪ್ರಫುಲ್ಲ ಶೆಟ್ಟಿ ಮೇರ್ಲ ಮಸ್ತ್ ಸಪೋರ್ಟ್ ಮಲ್ತೊಂದುಲ್ಲೇರು ಥ್ಯಾಂಕ್ ಯು ಸೋ ಮಚ್ ಪ್ರಫುಲ್ಲ ಶೆಟ್ಟಿ ಬೊಕ್ಕ ವಿಶಾಲಾಕ್ಷಿ ದೇವಾಡಿಗ ಮೇರ್ಲ ಮಸ್ತ್ ಕಮೆಂಟ್ ಮಲ್ತೊಂದುಲ್ಲೇರು ಥ್ಯಾಂಕ್ ಯು ಸೋ ಮಚ್ ಇಂಚನೆ ಮೋಕೆ ಮಲ್ತೊಂದುಪ್ಲೆ ಲಾಗ್ ತೂದು ಸಪೋರ್ಟ್ ಮಲ್ತೊಂದುಪ್ಲೆ ಬೊಕ್ಕ ಇಂದು ಕೃಷ್ಣನ್ ಮೇರು ಕೋರಿದ ಕಾರು ಗ್ಯಾಸ್ ಹಿಡಿದಿದ್ದು ಅವೇನು ಕರಂಚ ಓಡು ಬಂದು ಕಮೆಂಟ್ ಮಲ್ತಿದ್ದೇರು ತೂಕ ನೆಕ್ಸ್ಟ್ ಟೈಮ್ ಟ್ರೈ ಮಲ್ಪೆ ಓಕೆ ఒక ಲ್ಯಾನ್ಸಿ ಡಿಸೋಜ ಮೇರ್ನ ಏಪಲ ಮೆಸೇಜ್ ಉಂಡೆ ಮೇರೆಗೆ ಯಾನು ಎಂಚ ಯಾನು ಥ್ಯಾಂಕ್ ಯು ಪನ್ಪಿನಿ ಗೊತ್ತಾಪುಜಿ ಮೇರು ಏಪ ಯಾನು ಲಾಗ್ ಮಲ್ತನಲ್ಲ ಮೇರ್ನಂಜಿ ಕಮೆಂಟ್ ಉಪ್ಪುಂಡೆ ಇಂಚೆನೆ ಮಾತೆರ್ಲ ಲಾಗ್ ತೂಯಿನಕಲು ಒಂಜೊಂಜಿ ಕಮೆಂಟ್ ಮಲ್ತದು ಒಂಜೊಂಜಿ ಲೈಕ್ ಕೊರಂಡ ಎಂಕ್ ಮಸ್ತ್ ಹೆಲ್ಪ್ ಆಪುಂಡು ಲ್ಯಾನ್ಸಿ ಡಿಸೋಜ ಇರೇಗ್ ಮಸ್ತ್ ಎನ್ನ ಉಡಲ್ ದಿಂಚಿನ ಸೊಲ್ಮೇಲು ಇಂಚನೆ ಸಪೋರ್ಟ್ ಮಲ್ತೊಂದು ಉಪ್ಪುಲೆ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಎಲ್ಲ ಯಾನು ಒಂಜಿ ವೇಳೆ ಇನ್ನು ಪೋಂಡು ಕುದ್ರೋಲಿದ ಲಾಗ್ ಪಾಡುವೆ ಮಸ್ತ್ ಜನ ಲೈಕ್ ಕೊರ್ಲೆ ಸಪೋರ್ಟ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ ಓಕೆ ಥ್ಯಾಂಕ್ ಯು ಲ್ಯಾನ್ಸಿ ಡಿಸೋಜ ವೆರಿ ಸೂಪರ್ ಲಾಗ್ ಪಾಡ್ದೇರಾರು ಥ್ಯಾಂಕ್ ಯು ಬೊಕ್ಕ ವಿನಯ ಶೆಟ್ಟಿ ಸೂಪರ್ ಲಾಗ್ ಪಾಡ್ದೇರು ಥ್ಯಾಂಕ್ ಯು ಸೋ ಮಚ್ ವಿನಯ ಶೆಟ್ಟಿ ಬೊಕ್ಕ ಕಲಾವತಿ ಕಲಾ ಪಾಡ್ದೇರು ಈರ್ನ ಮಗಕ್ಕೆ ಏಜ್ ಪಾಡ್ದೇರು ಹಾಗೆ ಎಲ್ಲಂಜಿ ನವಂಬರ್ 27ಕ್ಕೆ 5 ವರ್ಷ ಫುಲ್ ಹಾಕೋಣ 5 ವರ್ಷದ ಬರ್ತ್ಡೇನ ಇದು ನವಂಬರ್ 27ಕ್ಕೆ ಮತ್ತೆ ಒಂಜಿ 4 ವರ್ಷ 10 ತಿಂಗಳು ನಡತೊಂದುಂಡು ಓಕೆ ಬೊಕ್ಕ ರತನ್ ಚಾನಲ್ದಾರು ನೀರು ತುಂಬ ಚೆನ್ನಾಗಿ ಕುಕ್ ಮಾಡ್ತೀರಾ ಅಂತ ಕೇಂದೇರು ಗೊತ್ತುಜ್ಜಿ ಥ್ಯಾಂಕ್ ಯು ಸೋ ಮಚ್ ಶುಚಿ ರುಚಿ ಚಾನಲ್ದಾರು ರೆಸಿಪಿ ಸೋಕುಂಡಿ ಎಂದು ಬರ್ದೇರು ಥ್ಯಾಂಕ್ ಯು ಶುಚಿ ರುಚಿ ಥ್ಯಾಂಕ್ ಯು ಸೋ ಮಚ್ ಇಂಚನೆ ಮೋಕೆ ಮಲ್ತೊಂದುಪ್ಲೆ ಸಪೋರ್ಟ್ ಮಲ್ತೊಂದುಪ್ಲೆ ಇಂಚನೆ ನಿಕ್ಲು ಸಪೋರ್ಟ್ ಮಲ್ತೊಂದಿತ್ತಂಡ ಎಂಕ್ಲು ಒಂಜಿ ಉಮೇದು ಬರ್ಪುಂಡು ನಮ್ಮ ತುಳುನಾಡುದ ಸುಮಾರು ಅಡಿಗೆಲುಂಡು ಅಂಚಿನ ಪೂರ ಅಡಿಗೆ ನಿಕ್ಲೆಗ್ ಪರಿಚಯ ಮಲ್ತೊಂದು ಪೋಪೆ ಎಂಕ್ ಗೊತ್ತಿತ್ತಿನಾತು ಅಂಡ ಕೆಲವರಿಗೆ ನೆತ್ತ ಪೂರ ಜಾಸ್ತಿ ಪರಿಚಯ ಪೂಜೆ ಅಂಡ ಎಂಚಿನ ಗೊತ್ತಿಜ್ಜಂದಿಲ್ಲಕ ಕೆಲವು ಪೂರ ಕಮೆಂಟ್ ಮಲ್ಪೇರು ಮಲ್ಲೇಜಿ ಅಕಲೆ ಗೊತ್ತುಜ್ಜಿ ಯಾನು ಅಕಲೆಗೆ ಪನ್ಪಿನೀತೆ ಕಮೆಂಟ್ ಮಲ್ಪುಲೆ ಅಂಚನೆ ಕಮೆಂಟ್ ಮಲ್ಪುಲೆ ಎಂಕ್ಲ ಬೊಕ್ಕಲ ಜಾಸ್ತಿ ಒಂಜಿ ಉಮೇದು ಬರ್ಪುಂಡು ಬ್ಯಾಡ್ ಕಮೆಂಟ್ಲ ಅಂಚನೆ ಗುಡ್ ಕಮೆಂಟ್ಲ ಅಂಚನೆ ಐಟ್ ಮಸ್ತ್ ನಮ ಕಲ್ಪರೆಲ್ಲ ತಿಕ್ಕುಂಡು ಹೈಕ್ ಓಕೆ
ಬೊಕ್ಕ ಮಾದೇವಿ ಇಂದು ಪಾಡ್ದೇರು ಮೇರ್ನ ಚಾನಲ್ ಇರ್ದು ಮೇರೆ ಸೂಪರ್ ಎಂದು ಬಂತೇರು. ಥ್ಯಾಂಕ್ ಯು ಸೋ ಮಚ್. ಬೊಕ್ಕ T4 ಟಾಯ್ಸ್ ಚಾನಲ್ದಾರು ಒಂದು ಸಣ್ಣ ಸಲಹೆ ಪಾಡ್ದೇರು. ಅವ್ದು ಯಾಪಂಡ ಲ್ಯಾಂಡ್ಸ್ಕೇಪ್ ಮುಡ್ಡುಡು ಯಾನು ಯಾಪಲ್ಲ ವೀಡಿಯೋ ಶೂಟು ಮಲ್ಪುಜಿ ದ್ಯಾಪಂಡ ಎಂಕೊಂಚೂರು ಬಂಗಾಪುನಿ ಯಾನು ನಿಜವಾದ ದಾಲ ಸ್ಟ್ಯಾಂಡ್ ಇದು ದಾಲ ವೀಡಿಯೋ ಶೂಟ್ ಮಲ್ಪುನು ಯಾನು ವೀಡಿಯೋ ಶೂಟ್ ಮಲ್ಪುನ ನಿಕ್ಲು ಏರ್ಲ 3 year ನಿಕ್ಲು ಬಲಿಪಾರಿ ಏತು ಬಂಗ ಹುಡ್ದು ವೀಡಿಯೋ ಶೂಟ್ ಮಲ್ಪು ಬಂದಿದ್ದು ಮಸ್ತ್ ಬಂಗ ಹುಡ್ದು ಮಲ್ಪುನು ಒಂಜ ಕೈಟು ಕತ್ತದು ಮಲ್ಪುನು ಯಾನು ಇತ್ತೆಮ್ಮು ಇಂಚೋಗೊಂಜಿ ಸೆಲ್ಫಿ ಸ್ಟಿಕ್ ದೆತೊಂದೆ ಆಂಡಲ ಅವು ಸರಿ ಇಜ್ಜಿ ಎಂಕ್ ಮಂಗೆ ಮಲ್ತೇರಗಲು ಶಾಪ್ ತಗೊಲು ಅವು ಆಲತಿನ ಸೆಲ್ಫಿ ಸ್ಟಿಕ್ಕನ್ನು ಕೊರಿಯರು ಏನವರ ರಿಟರ್ನ್ ಕೊರ್ನಲಾಕಲು ಎಂಕ್ ಕೊರ್ಜಿರು ಅವೇನೇ ಸರಿ ಮಲ್ತು ಕೊರಿಯರು ಆಂಡಲ ಅವು ಸರಿ ಇಜ್ಜಿ ಅಂಚ ಯಾನು ಸ್ಟ್ಯಾಂಡ್ ಸ್ಟೂಲ್ ಉಡುಪುರದು ಇದು ವೀಡಿಯೋ ಶೂಟ್ ಮಲ್ಪುನು ಪ್ಲೀಸ್ ಸಪೋರ್ಟ್ ಮಲ್ಪುಲೆ ಓಕೆ. ಅವಕ್ಕ ಅಶು ಫುಡ್ ಕೋಟ್ ಪಾಡ್ದೇರು ಮೇರ್ನ ಚಾನಲ್ ಇರೋದು ನೈಸ್ ಸ್ಟೇ ಕನೆಕ್ಟೆಡ್ ಪಾಡ್ದೇರು. ಥ್ಯಾಂಕ್ ಯು ಯಾನಿರೆ ಕನೆಕ್ಟ್ ಆಯಾನು ತೂಲೆ ಜನ ಮಗನ ಗೊಬ್ಬನ ಹಂಗನೆ ಮಾಡೋಂಗಿಲ್ಲ. ಬೊಕ್ಕ ವರ್ತಿ ದಿವ್ಯ ಶ್ರುತಿ ಪನ್ಪಿನಾರು ಇರು ಬ್ರೆಡ್ ಆಮ್ಲೆಟ್ ತೋಜಪದು ಬೂತಾಯಿ ಕಜಿಪು ಮಲ್ತೊಂದುಲ್ಲಾರು ಎಂದು ಪಾರ್ದೇರು ಯಾನವು ಲಾಗ್ ಮಲ್ಪುನತಿ ಎಂಚದು ಪುನ ನಮ್ಮ ದಾದಪುರ ಮಲ್ಪ ಏನು ಪಾಡೋಡು ಹಾಪುಂಡು ಯಾನವ್ಲು ಪಾರ್ದಿ ನಾವು ಬ್ರೆಡ್ ಆಮ್ಲೆಟ್ದ ಪಾರ್ದೆ ಇದೇಗ ಬೇಜಾರಂಡ ಸಾರಿ. ಬೊಕ್ಕ ಪ್ರೇಮ ಮೇರು ಸೂಪರ್ ಉಳ್ಳರಿಯೇ ತುಯ್ಯರೆ ಇರು ಎಂದು ಪಾಡ್ದೇರು. ಥ್ಯಾಂಕ್ ಯು ಪ್ರೇಮ ಇರೆಗ್ ಥ್ಯಾಂಕ್ ಯು. ಇನ್ನು ಗುಜಿರಿಲಕ್ಕ ಒಲ್ಲದೆ ಪಂಡ ಬತ್ತಿ ನೀರು ತಿಂಚಿ ಬೇಲೆ ಮುಗ್ಗಿಜ್ಜಿ ಮೂಲೆ ಎಲ್ಲ ಇಜ್ಜೆರಂಚ ಪೂರ ಇಲ್ಲು ಕ್ಲೀನ್ ಮಲ್ತದು ಒಂಜಿ ಇತ್ತಿತ್ತು ರಾಸಿತ್ತು ಕಜವು ಬಲೆ ಪೂರ ದೆತ್ತದು ಕ್ಲೀನ್ ಮಲ್ತದು ಒಂಜಿಲ್ಲಕ್ಕ ಈ ಕೈಲ ಸುಮಾರಾತಿ ಜೊತೆನ್ನ ಬೇನಂಡ ತಿಂದು ಕಟ್ಟಾತಿನ ಐಕೆ ತಾಂಟದು ಅಂಚ ಬೇಲೆ ತೂಲೆ ಗುಜಿರಿಲಕ್ಕಲ್ಲೆ ಓಕೆ. ಬೊಕ್ಕ ಇಂದು ಕೃಷ್ಣ ಮೇರು ಉಪ್ಪು ಪಾಡ್ದು ದೆಕ್ಕಲೆ ಮೀನು ಪಾಡ್ದೇರು ಎಂಕ್ಲು ಉಪ್ಪು ಪಾಡ್ದೆ ದೆಕ್ಕುನು ಅವೇನು ತೋಚೆಪ್ಪವುಜಿ ಅನೇ ಅಪ್ಪಲ್ಲ ದೇಪಂಡ ಲಾಂಗ್ ಲೆಂತ್ ಅಪ್ಪಂದತಿ ಲಾಗ ಹೆಂಚ ಉಪ್ಪು ಪಾಡ್ದು ದೆಕ್ಕುವೆ. ಬೊಕ್ಕ ದೀಕ್ಷಾ ಸುವರ್ಣ ಮೇರು ನೆಲ್ಲಿ ತೀರ್ಥ ದೀಕ್ಷಾ ಸುವರ್ಣ ಎಂಕೊಂಜಿ ಡೌಟ್ ಉಂಡು ಆರೆ ಎಂದೆನ್ನುವೆ ಓಕೆ ಈರ್ನ ಹಸ್ಬೆಂಡ್ ಉಂದೆ ಲಾಗ್ರು ತೋಜವುಜರು ಪಾಡ್ದೇರು ಐಕೆ ಟೈಮ್ ಬೈದಿಜಿ ತೋಜಪ್ಪವೆ ಟೈಮ್ ಬನ್ನಾಗ ತೋಜಪ್ಪವೆ ಅಕಲೆಗ್ಲೊಂಜಿ ಬರಿಯರೆ ಲಾಗದಲ್ಲ ಈ ಬರಿಯರೆ ಅಕಲೆಗ್ಲೊಂಜಿ ಉಮೇದು ಬೋರ್ಡು ಬೊಕ್ಕ ಅಕಲೆಗ್ ವೀಡಿಯೋಡು ಬರ್ಪಿನ ಇಷ್ಟೇಜ್ ಮಸ್ತ್ ಜನ ಕೇನೊಂದುಲ್ಲೇರು ನೆಡ್ ದುಮ್ಮೊಂಜಿ 2-3 ಜನ ಕೇಂದೇರು ಈರ್ನ ಹಸ್ಬೆಂಡ್ದು ಈರ್ನ ಇಲ್ಲ ಹಸ್ಬೆಂಡ್ ಇಲ್ಲದಕ್ಕೂ ದಾನೆ ಲಾಗಡ್ ಬರ್ಪುಜೇರಿಂದು ತೂಕ ಈ ಕೊಂಚ ಟೈಮ್ ಬರಡು ಬರಂದು ಕುಲ್ಲುಜಿ ಅಪ್ಪ ಕೊತ್ತ చెప్పవే ಓಕೆ ಬೇಜಾರು ಮಲ್ಪಡೆ. ಬೊಕ್ಕ ಅಮಿತ ಬಂಗೇರ ಮೇರು ತಾರಾಯಿ ಪಾಡರೆ ಇಜ್ಜಿ ಪಾಡ್ದೇರು ಪುಲಿ ಮುಂಚಿಗೆ ಎಂಕುಲು ಆಲ್ಮೋಸ್ಟ್ ಪುಲಿ ಮುಂಚಿಗೆ ಚೂರು ತಾರಾಯಿ ಪಾಡುವ ದೇಪಂಡ ಖಾಲಿ ಪುಲಿ ಮುಂಚಿ ಮಲ್ತುಂಡ ಅವು ಖಾರಲಪ್ಪುಂಡು ಬೊಕ್ಕ ಹೀಟ್ಲ ಐಕೋಸ್ಕರ ಒಂಜಿ ಚೂರು ತಾರಾಯಿ ಪಣ್ಣು ಜೋಕುಲು ಬುರೊಪ್ಪುನಾಗ ಪಾಡೋಡಾಪುಂಡು ಅಂಚ ಪಾಡ್ನವೆ ಬೇಜಾರು ಮಲ್ಪಡೆ. ಬೊಕ್ಕ ಮೇರು ದಿವ್ಯ ಶ್ರುತಿ ಮೇರ್ಲ ಎಂಕ್ಲು ಬೂತಾಯಿ ಕಜಿಪ್ಪುಗು ತಾರಾಯಿ ಪಾಡುವ ಅಂತ ಪಾಡ್ದೇರು ಅಂತ ಕೆಲವೇರು ಪಾಡುವೇರು ಓಕೆ. ಬೊಕ್ಕ ಜಯಲಕ್ಷ್ಮಿ ಶೆಟ್ಟಿಗರ್ ಮೇರು ದಿಕ್ಕೆಲ್ಡು ಅಡುಗೆ ಮಲ್ಪುನ ಲಾಗ್ ಮಲ್ಪುಲೆ ಸಿಸ್ ಎಂದು ಪಾಡ್ದೇರು ಬಾಬಾ ಒಂಜಿ ಕಲ್ಲ ಬತ್ತಲ್ಲ ಈಗ ದಾದಂಡು ನಿಕ್ಕೆ ಇಲ್ಲದಲ್ಲ ನಾಯಿ ಯಾಕಡೆ ಉಲಾಯೇ ಬೈದಿನತ್ತಿ ಎಂಕುಲು ಮೀಯರೆ ಓದ್ತಿ ಅವು ಫ್ರಂಟ್ ಬೈದನ ಈ ಸೈಡ್ ಬೈದನು ಗೊತ್ತು ಉಲಾಯ ಬೈದಿನಿ ನಾಯಿ ಆಂದುಗೆತೆ ಇಲ್ಲಿ ಉಲಾಯ ಬರ್ರೆ ಅವಿತ ಕುಡ ಬೈದನು ಬಾರಿ ಈಗ ದಾದನ ತಿಂದು ಹೋತು ನಾಂದು ಉಲಾಯ ಬತ್ತದು ಓಕೆ. ಗೀತಾರಾವ್ ಮೇರು ಬುಲಿಪುನ ಸೀನ್ ಕಡಪುರದೇರು ಬುಲಿಪುನ ಸೀನ್ ದೇ ಕಡಪುರದೇರು ಹೆಂಗೆ ಡೌಟ್ ಅಮ್ಮನ ಲಾಗ್ ಮಲ್ತದೇನು ಐಕಾದುಪ್ಪು ಒಂದು ಎಂಕಲೆಗಿಲ್ಲ ಅಪ್ಪೆ ಪಂಡ ಜೀವದ ಗಂಟು ಪಪ್ಪ ಪಂಡು ಎಂಕ ಐಡ್ದು ಜಾಸ್ತಿ ದೇಪಂಡ ಪಪ್ಪಡ ಮೋಕೆತ್ತಿರ್ಲಕ ಅಮ್ಮಡ ತಿಜ್ಜಿ ದೇಪಂಡ ಮಾತಿರ್ಲಾಗ ಅಮ್ಮ ಪಂಡ ಮೋಕೆ ಅಂಡ ಎನ್ನ ಡಿಫ್ರೆಂಟ್ ದೇಪಂಡ ಮೋಕೆ ಇಜ್ಜಿನ ಪಂಪುಜಿ ಉಂಡು ಆಂಡ ಓವರ್ ಮೋಕೆ ಎತ್ತೀನಿ ಎಂಕ ಪಪ್ಪಡ
ಓಕೆ ಒಂಜಿ ದಿನ ಲಾಗ್ ಮಲ್ಪೆ ನೆಕ್ಸ್ಟ್. ಓಕೆ ಬೊಕ್ಕ ಅಶ್ವಿನಿ ಆರು ಅಮ್ಮನ ಲಾಗ್ ತುದು ಅಂದು ನಿಜನೇ ಇರು ಪನ್ಪಿನ ಅಂದು ಪಂತೀರ ಅಂದು ದಾದಾಲ್ಪುನು ಅವನು ಎಕ್ಸ್ಪ್ಲೇನ್ ಮಲ್ಪರಿತ್ತೆ ಟೈಮ್ ಇಜ್ಜಿ ಲಾಗ್ ಲೆಂತ್ ಆಪುನು ಬೊಕ್ಕ T4 ಟಾಯ್ ಚಾನಲ್ ಅಮ್ಮ ಗ್ರೇಟ್ ಅಮ್ಮ ಅಂದರೆ ಜಗತ್ತು ಒಂದು ಪಾಡ್ದೇರು. ಹೌದು, ಅಮ್ಮ ಅಂದರೆ ಜಗತ್ತು ಪ್ರಪಂಚ ಎಲ್ಲ. ಜಗತ್ತು ಅಂದರೆ ಪ್ರಪಂಚ ಅಂದರೆ ಒಂದೇ ಅಲ್ವಾ. ಹೌದು, ಅಮ್ಮ ಇಲ್ಲ ಅಂದರೆ ನಾವು ಎಲ್ಲೂ ಊಟಕ್ಕೆ ಸಾಧ್ಯ ಇಲ್ಲ. ಅಮ್ಮ ಇದ್ರೇ ನಾವು ಊಟಕ್ಕೆ ಸಾಧ್ಯ. ಕರೆಕ್ಟ್, ನೀವು ಕೂಡ ಹೇಳಿದ್ದು. ಬೊಕ್ಕ ಹರ್ಷಿತಾ ಶೆಟ್ಟಿ ಮೇರು ಹಾಯ್ ಹರಿಣಿ ಎಂಚ ಉಳ್ಳರು ಅಂತ ಕೇಂದಿರು. ಹಾಯ್ ಯಾನ್ ಸೂಪರ್ ಇಲ್ಲೇ ಈರು ಎಂಚ ಉಳ್ಳರಿಯೇ ಈರ್ನ ಊರು ಒಲ್ಪ ಅಂದು ಹಿಂಗೊಂದು ಕಮೆಂಟ್ ಪನ್ಪುಲಿ. ಬೊಕ್ಕ ಹರ್ಷಿತಾ ಶೆಟ್ಟಿ ಯಾನೇ ಬಲ್ನೆ ಅಪ್ಪ ಹಿಂಗೆ ಗೊತ್ತಾಪನು. ಓಕೆ ಬೊಕ್ಕ ಗ್ರೋ ವಿತ್ ಯುನಿಕ್ಯೂ ಗ್ರೋ ವಿತ್ ಯುನಿಕ್ ಚಾನಲ್ಗಳು ಮಾನಿಟೈಸ್ ಆಗಿದೆಯಾ ಅಂದು ಕೇಂದಿರು. ಆತುಜಿ ದಾದ ಗೊತ್ತುಜಿ ವಾಚ್ ಅವರೇ ಮುಗ್ಗೆರಗೇನೊಂದಿಜ್ಜಿ ಏತು ಒರ್ಸೋರ್ದಿಂಜಿ ಯಾನು ಲಾಗ್ ಮಲ್ತೊಂದಿಲ್ಲ ಏತು ಒರ್ಸೋರ್ದಿಂಜಿ ಯೂಟ್ಯೂಬ್ಗೆ ಚಾನಲ್ಗೆ ಲಾಗ್ ಒಂದು ವೀಡಿಯೋಸ್ ಪಾಡೊಂದಿಲ್ಲ. ದೇ ಜನಕ್ಕೂ ಹೆಂಗೆ ಸಪೋರ್ಟ್ ಮಲ್ಪುಜೇರಂದು ಗೊತ್ತಾಪುಜಿ. ಹೆಂಗೆ ಬೇಜಾರು ಸಂಗತಿ ಮಾತೆಲ್ಲ 4 ತಿಂಗಳು 3 ತಿಂಗಳೇ ಮಾನಿಟೈಸ್ ಆದು ಸಂಬಳ ಬರ ಸ್ಟಾರ್ಟ್ ಆಗುಂಡು. ದೇಪಂಡ ಹೆಂಗೆ ನೆಟ್ಟು ಆತೊಂದು ನಾಲೆಜ್ ಇಜ್ಜಿ ಅದುಪ್ಪು ಇಜ್ಜಿ ನಿಜವಾದ ಯಾನೇ ಬಂತು ಹೆಂಗೆ ನೆಟ್ಟು ನಾಲೆಜ್ ಇಜ್ಜಿ ಯಾನು ಆತ ಕಲ್ತಿಜ್ಜಿ ಅಂಚಲ ಅದುಪ್ಪು ಅದ ಜನಕ್ಕಳು ಸಪೋರ್ಟ್ ಮಲ್ತದಂಡು ಹೆಂಗೆ ತೋರ್ತು ಸಂಬಳ ಬೈದನ ಮಾತ್ರ ಯಾನೊಂಜಿ ಈತು ಬಂಗವರ ಎತ್ತಿಜ್ಜಿ ತೂಕ ನಿಖಲ್ ಕೈ ಬಿಡಾಯಿರಂದು ಎನ್ವೇನು ದೇವರನೆಲ್ಲ ಒಂಜಿ ಆಶೀರ್ವಾದ ಬೂಡುತ್ತೆ. ಓಕೆ ನಿಖಲ್ ಸಪೋರ್ಟ್ ಮಲ್ತೊಂದು ಉಪ್ಪುಲೆ. ಓಕೆ ಖಂಡಿತವಾಗಲೇ ಮಾನಿಟೈಸ್ ಆತಂದ ನಿಕ್ಲೆಗೆ ಐತನೇ ಬಗ್ಗೆ ವರ ಯಾನು ಮಾನಿಟೈಸ್ದ ಬಗ್ಗೆ ನಿಕ್ಲೆಗೆ ಲಾಗ್ ಮಲ್ಪೆ. ಓಕೆ BM ಮ್ಯಾಂಗ್ಳೂರಿಯನ್ ರೆಸಿಪಿ ಸಾರಿ ಒಂಚೂರು ಡಿಸ್ಟರ್ಬೆನ್ಸ್ ಉಂಡವೆ ಗಾಡಿ ಬ್ರೋಗ್ ಓಪುಂಡು. BM ಮ್ಯಾಂಗ್ಳೂರ್ ರೆಸಿಪಿ ದಕ್ಕಲು ಎಲ್ಲರಿಗೂ ನಮಸ್ಕಾರ ಅಂದು ಪಾಡ್ದೇರು. ನಿಮಗೂ ಎಲ್ಲರಿಗೂ ನಮಸ್ಕಾರ. ಥ್ಯಾಂಕ್ ಯು ಸೋ ಮಚ್ ನಿಮ್ಮ ಕಮೆಂಟಿಗೆ ಥ್ಯಾಂಕ್ ಯು. ಬೊಕ್ಕ ಸುಜಾತ ಸಾಲಿಯನ್ ಮೇರು ಸೂಪರ್ ಎಂದು ಪಾಡ್ದೇರು. ಥ್ಯಾಂಕ್ ಯು ಸೋ ಮಚ್ ಸುಜಾತ ಸಾಲಿಯನ್. ಬೊಕ್ಕ ಲೀಲಾ W ಸೂಪರ್ ಎಂದು ಪಾಡ್ದೇರು. ಲೀಲಾ W ... ಇಂಚ ಉಂಟು ಸ್ಟ್ಯಾಂಡಿಂಗ್ ಲೈನ್ ಸಾರಿ ಸ್ಲೀಪಿಂಗ್ ಲೈನ್ ಸೂಪರ್ ಎಂದು ಪಾಡ್ದೇರು. ಥ್ಯಾಂಕ್ ಯು ಸೋ ಮಚ್ ಲೀಲಾ. ಓಕೆ ಇನ್ನಿತ ಕಮೆಂಟ್ ಇನ್ನಿಕೆ ಎಂಡು ಮಲ್ತೊಂದುಲ್ಲೆ ಮಾತೆಲ್ಲ ಸಪೋರ್ಟ್ ಮಲ್ಪುಲೆ ಇಂಚನೆ ಸಪೋರ್ಟ್ ಮಲ್ತೊಂದುಪ್ಪುಲೆ. ನನ್ನ ನೆಕ್ಸ್ಟ್ದ ಕಮೆಂಟ್ ಇಂಚ ಬರೆಯದೆ ತೊಂದೆ ಪೂರ ಕಮೆಂಟ್ಸ್ನು ನನ್ನಲ್ಲ ಉಂಡು ಆಂಡ ಪೂರ ಬರೆತಿಜಿ ದಯಪನ್ನುಂಡ ಏರು ನೆಟ್ ಇತ್ತಿನಕುಲೆ ಸುಮಾರು ಕಮೆಂಟ್ ಮಲ್ತುದೇರ ಆಂಡ ಒಂಜಿ ಪುದರ್ ಮಾತ್ರ ಎಂದೆ ತೊಂದಿನಿ ಪೂರ ಪುದರ್ ದೆತ್ತದು ಪನಿಯರೆ ಆಪುಜಿ ಲಾಂಗ್ ಲೆಂತ್ ಆಪುಂಡತೆ ಅಂಚ. ಓಕೆ ಇನ್ನಿತ ಕಮೆಂಟ್ಗೆ ನಿಕಲೆ ಉತ್ತರ ತಿಕ್ಕಲುಂದೆನ್ವೆ ಬೊಕ್ಕ ನನ ನಿಕಲೆ ದಾದಂಡಲ್ಲ ಎಂಗ ಕಮೆಂಟ್ ಮಲ್ಪೊಡುಂದಾಂಡ ಮಲ್ಪುಲೆ ನಾನು ಉತ್ತರ ಕೊರ ರೆಡಿ ಇರಲೆ. ನಿಕಲೆ ದಾದ ಪೂರ ಕೇಳೋಡೊಂದು ಮನಸ್ಸುಡುಂಡ ಕೇಳಿ ನೋ ಪ್ರಾಬ್ಲಮ್ ಯಾವ ಉತ್ತರ ಕೊಡ್ತಾರೆ. ಓಕೆ ಮಸ್ತ್ ಜನಕ್ಕೆ ಏನು ಹಸ್ಬೆಂಡ್ ಏರಿಂದು ಡೌಟ್ ಉಂಡು ತೂಕ ಐಕೊಂದು ಟೈಮ್ ಬತ್ತು ಖಂಡಿತ ಬದಲ ಹಸ್ಬೆಂಡ್ ಪಂಡದೊಂದು ಲಾಂಗ್ ಮಲ್ಪೆ. ಓಕೆ ಎನ್ನ ಹಸ್ಬೆಂಡ್ ಏರಿಂದು. ಓಕೆ ಕ್ಯೂರಿಯಾಸಿಟಿ ಖಾತ ಒಂದು ಪ್ಲೇ. ಓಕೆ ಬಾಯ್ ಟೇಕ್ ಕೇರ್.